ನಿಂತ ಇದು ನಿಂತ ಅವ ನಿಂತ ಸರಿ ಅವ ಅಡೆ ಬೇಗ ಎತ್ತ ಅವಡಿಗೆ ಎಂಚ ಅಡೆ ಬೇಗ ಎತ್ತ ಅವಡಿಗೆ ಅಂದು ಅಖಂಡ ಬೋದು ಪಾನ ಅಡಿಗೆ ರಟ್ಟೆ ಕಾಯಿಕೆ ಐದು ಜನ ಎಲ್ಪರು ಜನ ಅವನು ಓಡ್ ಮಂಗಾಣ ಮತ್ತೊಂದು ಕುಳಿತಂದೇ ಗೊತ್ತು ಯಾಪತ್ತು ನಾಲ ಆಚೆ ನಾನು ಒಳ್ಳೆಯ ಮೂರು ಸೈ ಓಡು ಅವನು ಬೇಗ ಎತ್ತಲ್ಲ ಬೇಗ ಎತ್ತ ಗೋಪಾಲ ಅದೇ ನಿನ್ನ ಹಿಡಿವಲೆಗೆ ಅದೇ ಒಂದು ವಿಷಯ ಗೊತ್ತುಂಟು ನಮ್ಮ ನಿತ್ಯನ ಹೋಟೆಲ್ ಮಾರಿಯರಿ ಇಜ್ಜಪ್ಪ ಏರ್ ಬನ್ನಿ ದಾದ ಇಜ್ಜಪ್ಪ ಅವ್ರು ಬೇರೆ ದಾಖಲೆ ಪುರ ಚೇಂಜ್ ಮಾಡ್ತೆ ಅಂದ್ ಆತಿಟ್ಟು ಬೇರದ ಹೋಟೆಲ್ ಅವು ಅಂದ್ ಹೋಟೆಲ್ ಮಾರಿಯರಿ ಈ ಸೈಡ್ ಜೀವನ ಪಕ್ಕ ಯಾರು ತೂಯ್ತಾನೆ ಬೋರ್ಡ್ ಪೂರ ಚೇಂಜ್ ಮಾಡ್ತೀವಿ ಬೇರೆ ಟೇಬಲ್ ಪೂರ ಚೇಂಜ್ ಮಾಡ್ತೀವಿ ಬೇರೆ ಜನ ಉಂಟು ಮಾಡಿ ಬೇರೆ ಅವನಂತೆ ಪೂರ ತಿಂತೀರಿ ರಶ್ ಆಗಿನ ಹೋಟೆಲ್ ಮಾಡಿ ಆದ್ರೆ ರೋಡ್ ಸೈಡ್ ದತ್ತ ಮುಖ ನಿತ್ಯನ ಒಂದು ಎಲ್ಲದೊಂದು ಫಂಕ್ಷನ್ ಓಡಲಿತ್ಯನ ಒಂದು ಎಲ್ಲದ ಒಂದು ಈ ಮ್ಯಾನೇಜರ್ ಅಡಿಕೆ ಮ್ಯಾನೇಜರ್ ಅಡಿಕೆ ನಾರ್ಮಲ್ ಗಂಡ ಮ್ಯಾನೇಜರ್ ಮ್ಯಾನೇಜರ್ ನಿತ್ಯನ ನಾನೇ ಕೂಡ ಬಾಲಾಜಿ ಇದು ಹೋಟೆಲ್ ಮಾರಿಯಲ್ಲ ನಿತ್ಯ ಅನ್ನ ಅನ್ನ ಯಾನು ಯಾನು ಹೋಟೆಲ್ ಮಾರಿ ದಾಯ ನಿತ್ಯನ ಆ ತಿಂటే ಬೇರೆ ಇರ್ತೀನಿ ಅವಳು ಅರ್ಥಂದ್ರೆ ಅವ್ರು ರೋಡ್ ಸೈಡ್ ದಾಯ ಪಕ್ಕಡೆ ಮಾರಿ ನಿಕ್ಕದ నీకేందు ಬೇರೆ నాకు ಅದಕ್ಕೆ ಸ್ವಾತಂತ್ರ್ಯ ಯಾನ್ ದಾದೆಗೆ ಹೋಟೆಲ್ ಮಾರಿದ ಈಗ ಯಾನ್ ಹೋಟೆಲ್ ಹೋಟೆಲ್ ಮಾರಿದ ಹೋಟೆಲ್ ಮಾರಿದ ಉಂಟು ಅಪ್ಪೋ ಹಲೋ ದಾನಿ ನಿತ್ಯ ಈ ಇನಿ ಪಾವಡೆ ಬಂದಿರೋ ಕಾಸು ನಲ್ಲ ಬೈಜದ ಕಾಸು ಇಚ್ಚಿ ಮಾರಯ್ಯ ಯಾರು ಹೊರತು ಪಾವಡೆ ಅರ್ಥ ಮಾಡ್ತಾವ ಪ್ಲೀಸ್ ಏನ್ ಸತ್ಕೊಂಡು ಯಾನ್ ನಿಂದ ಸುರುವೆ ಬಂತ ಯಾನ್ ಇಷ್ಟವಂತ ಯಾನೆನ್ನ ಪಾತ್ರ ತಪ್ಪುಜಿ ಬಂದು ಆಂಡ ಈ ನಿನ್ನ ಪಾತ್ರ ತತ್ತ ದಾದ ಮಲ್ತ ಈ ನಂಬರ್ದ ಡೀಟೇಲ್ಸ್ ನಾಡ್ರೆ ಟ್ರೈ ಮಲ್ತದ ಆಪುಜಿ ನಿತ್ಯ ನಿಕ್ ಪೊಲೀಸ್ ಆಗ್ಲಿ ಕಂಪ್ಲೇಂಟ್ ಕೊಡ್ರೆ ಆಪುಜಿ ದಯ ಬಂದ ಕಂಪ್ಲೇಂಟ್ ಕೊಡ್ರಿ ಈ ವಿಡಿಯೋ ನಕ್ಲಿ ತೋಜ ಒಂಜಿ ವೇಳೆ ಅವು ಮಲ್ಲೆಜ್ಜಿ ಬಂದು ಈ ತೋಜಾದ ಕಂಪ್ಲೇಂಟ್ ಕೊರಿಯಂಡ ಪೊಲೀಸ್ ದಾಗ್ಲೆ ನನ್ನ ಪತ್ತನೆ ಒಂಜಿ ನಿಮಿಷ ತುಂಬು ನಿನ್ನ ಮಿಗ್ದಿನ ಈ ವಿಡಿಯೋ ಇಡೀ ಜಗತ್ತೇ ದುಬ್ಬಲಕ ಬಂತು ಪ್ಲೀಸ್ ಯಾ ಮನ್ಪಳಿಗೆ ಎರಡು ಕಾಸು ಇಚ್ಚಿಯ ಮಾತದಿ ಕಿಲ್ಯಾನು ಸಾಲ ಬಂತ ಆಂಡು ಅವು ಹೆಂಗ್ ಗೊತ್ತಿಚ್ಚಿ ಎಂಕ್ ಕಾಸ್ ಬೋರ್ಡ್ ಆತೆ ಕಾಸು ಇಚ್ಚಿ ಈ ಮನ್ಪಳ ಮನ್ಪೆ ಗೋಪಾಲ ನೆನಪಿದ್ದಾವೆ ಫುಡ್ ರೆಡಿ ಆಗಿ ಕೂಡಲೇ ಕಾಲ್ ಕೊಡ್ಲೆ ಅತಿ ವಿಡಿಯೋ ಲಾಡ್ಜ್ ಒಂದರಲ್ಲಿ ಯುವಕ ಯುವತಿಯ ರಾಸಲೀಲೆ ಕುಡ್ಲದನ ಅಂದಿಗೆ ಕುಡ್ಲದಿಗೆ ತುಕ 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 ದೇ ತುಲಿಗೆ ದೇ ಅರ್ಜೆಂಟಲ್ಲ ಮೋನೆ ತೋಜಿ ಬ್ಲರ್ ಮಲ್ದೇರಿ ಒಂದ್ಲೆ ನಾನು ಗ್ರೂಪ್ಗೆ ಸೆಂಡ್ ಮಾಡ್ಬೇಕಂಗೆ ಲೇಟ್ ಅಂದ್ರೆ ಬರ್ರೆ ಆ ವಿಡಿಯೋ ತೋಜು ಬೇತೆ ವಿಡಿಯೋ ಇರ್ತಾನೆ ಅವೊಂಜಿ ಗ್ರೂಪ್ ಬರ್ತೀನಿ ನನ್ನ ಫ್ರೆಂಡ್ಗಳು ಅತತ್ತು ಇಂಕೋರ್ ತೂಳ ಹೆಂಚ ಮಾಡ್ತೀನಿ ಅವು ಈರ್ತುಪ್ಪೆ ವಿಡಿಯೋ ಇರ್ತೀನಿ ಅವು ನಂಗೆ ಒಂದು ಫ್ರೆಂಡ್ ಗ್ರೂಪ್ ಕೂಡ ಇಟ್ಟು ಬಂದು ಎಂಟು ತೂರ್ ಬಂದತ್ತ ನಾನು ಬಂದ ಅರ್ಥ ಮಾಡಿ ಒಂದು ಅವತ್ತು ದಾಲಜ್ ಈಪು హలో యా పర్పణిಗೆ నీకేంత కాసు కొడు వరానికి ఈ గడిగడి కాసు కేనొచ్చి ప్లీజ్ నేను ಹೊರತಾನು ಮತ್ತೆ ಕೊಡ್ತೀನಿ ಎಲ್ಲ ಅಂಚೆನೇನದಿತ್ತೆ ನಿತ್ಯ ಮಾತ ಹೊರಾಣಿಕೆ ನೋಡ್ಮ ಅಂಡರ ನನ್ನಂಚತ್ ಇಂಕ ಅಗತ್ಯ ಬೂರ್ನಗ ಕಾಸ್ಕೆ ನಂದೇ
ಯಾನು ಬೇತೊಂದು ಟೆನ್ಷನ್ ಇತ್ತೆ ಅಂಚ ಅಣ್ಣ ರೀತು ದುಬೈ ಪೋದು ಒಂಜಿ ತಿಂಗಳ ಕಂಪನಿಲ ಚೇಂಜ್ ಆಪುಜಿ ಬಂತೇರು ನಂಬರ್ಲ ಚೇಂಜ್ ಆಪುಜಿ ಬಂತೇರು ಆಂಡಲ ನನ್ನಲ ಕಾಲೇ ಮಂದಿಜೇರ ಅಣ್ಣ ಆಯ್ ಬಂತೇನಡ ಪೋಯ್ ಕೂಡಲೇ ನಂಬರ್ ಚೇಂಜ್ ಮಾಡ್ತದೆ ಕಾಲ್ ಮಾಡ್ತಾ ಬಂತೇಡ ಕಾಲ್ ಮಾಡ್ಬೇಕು ಬೇಡ ಅತ್ತೆ ಅಣ್ಣ ರೀತು ದುಬೈ ಹಿಡಿತಿಲ್ಲಲ್ಲ ಅಣ್ಣ ತುಂಬದ ನಂಬರ್ಗೂ ಕಾಲ್ ಮಾಡ್ಬಿಡಾಗ ಬಿಸಿ ಬರ್ಪುನ ಬಿಸಿ ಬಂದಾಗ ಕನ್ನಡ ಮಾತಾಡೋಣ ಅಣ್ಣ ಯಾ ಪನ್ನ ಕೇಳ ಫೋನ್ ಆಯ್ತು ದಾದ ಒಂಚೂರು ಬಂಗಡು ಪುಡಿ ಫೋನ್ ಮಾಡ್ಬೇಡ ಈ ಟೆನ್ಷನ್ ಮಾಡ್ಬೇಕು ಚಂದ ಫೋನ್ ಮಾಡ್ತೀನಿ ಅತ್ತೆ ಅಣ್ಣ ರೀತು ನಾ ಕಂಪ್ನಿ ವೈಫೈ ಇಜ್ಜ ಐಟಂಡಲರೆ ಕಾಲ್ ಮನ್ಪೋಳೆ ಅಣ್ಣ ನೋಡಿಯಾ ಅಣ್ಣ ಅರ್ಥಾಗ್ತೀನಿ ಫೋನ್ ಮಾಡ್ಬೇಕು ಅಣ್ಣ ಗುಡುಗುಡು ಕೇಳ್ತಾ ಯಾ ಮಸ್ತ್ ಮಂಡೆ ಚುಡ್ಲ ಮಸ್ತ್ ಮಂಡೆ ಚುಡ್ಲ ಅರ್ಥ ಮಾಡ್ತಾನೆ ಉಪ್ಪಮ್ಮ ನಿನ್ನ ಬಲೆಯಾಗಿ ಮಂಡೆ ಬೆಚ್ಚ ಉಪ್ಪು ದಾಯ ಬಂಡ ఆయన ವೈವೋಟ್ ಹಂಚಿ ಉಂಡತ್ತ ಹಂಚದಾಗ ಮಂಡೆ ಬೆಚ್ಚ ಉಪ್ಪು ನಿತ್ಯ ಈ ಹೋಟೆಲ್ ದಾಯ ಮಾರ್ನಿ ಹೋಟೆಲ್ ಬೇರೆ ಕಮ್ಮಿ ಇತ್ತು ತಂಚ ಮಾರ್ನಿ ಎಂಚ ಬೇರೆ ಕಮ್ಮಿ ಇತ್ತಿನ ಹೋಟೆಲ್ ಮಾರ್ನಿ ಮಾತಾ ಹೋಟೆಲ್ ಜಾಸ್ತಿ ವ್ಯಕ್ತಿ ನಮ್ಮ ಹೋಟೆಲ್ ಅಯ್ಯ ಬೇರೆ ಕಮ್ಮಿ ಬಂತೆ ಪಪ್ಪ ಈ ಬಿಸ್ನೆಸ್ ಬಗ್ಗೆ ಗೊತ್ತಿಜು ಅಪ್ಪ ಗೊತ್ತೊಚ್ಚಿ ಎಷ್ಟು ಗೊತ್ತೊಚ್ಚಿದೆತ್ತ ಇನ್ನ ಕೋಟ್ರೆ ಹುಟ್ಟಿನಿ ಅವು ಪುರಪ್ಪಾಡು ನಿನ್ನ ಕಾರು ಒಂದು ಕಾರು ಅವು ಗ್ಯಾರೇಜ್ ಇರ್ತಿತ್ತೆ ಅವು ಒಂದು ವಾರ ಕಾಲ ತಿಕ್ಕು ವಾ ಗ್ಯಾರೇಜಿನ ಈ ಅಪ್ಪನ ಸುಳ್ಳು ಮಾಡ್ರೆ ಕಲ್ತೀನಿ ಕಾರನ್ನು ಮಾಡು ಆ ಗ್ಯಾರೇಜ್ ದುಡ್ಡು ಬಂತೆ ಬಿಸ್ನೆಸ್ ಒಂಚೂರು ಲಾಸ್ ಆಗ ಕಾರ್ ಮಾರಿ ದಾದಾಡುತ್ತೆ ಸರಿ ಬಿಸ್ನೆಸ್ ಲಾಸ್ ಆಯ್ನಕ್ಕೆ ಕಾರನ್ನ ಹೋಟೆಲ್ನ ಮಾರಿಯ ಅಲ್ಲ ಮದುವೆಗೆ ರೀತಿಯ ಕಾಸೆಲ್ಲ ತೆತ್ತೊಂಡ ಅದು ಅಂಚಿನ ದಾದ ಲಾಸ್ ಆಯ್ನಿ ನಿತ್ಯ ನಿತ್ಯ ನನ್ನ ವಿಷಯ ಕನಗುಲ್ಲ ಈ ನಿನ್ನಾದ್ರೆ ಹೋಪತ್ತ ಈತ ಪೂರ ಕಾಸು ಓಡೆ ಬೋದು ಜುಗಾರನ್ನು ಮಾಡಿ ಜುಗರಿ ಜುಗಾರ್ ಗೊಬ್ಬರ ಫೋನ್ ನಿತ್ಯ ಮಾಮನು ಸುಗೋಯ್ನಿ ಯಾರು ಗೊಬ್ಬರ ಬಲ್ಲ ಎಂಕಲ್ ಗೊಬ್ಬಲಿ ಜುಗಾರ ತನ್ನ ಮಸ್ತ್ ವಹಿವಾಟು ಬೇತುಂಡು ಈ ಪ್ರತಿಯೊಂದು ವಿಷಯ ಮೂರು ಬಸ್ ಮಾಡೋಣ ಅಂದ ಆ ತೀರಿ ಪ್ರಾಯ ಹೇಳುತ್ತೆ ಓನು ಎಂಚ ಪಾತೊಂಡು ಗೊತ್ತಿಲ್ಲ ಎಂಚ ಗೊತ್ತಿಲ್ಲ ನೀ ಎಂಕಲು ಪಿದೆ ಪೋಯಿನಕ್ಲಿಗೆ ಮಸ್ತ್ ಟೆನ್ಷನ್ ಉಂಟು ಪ್ರತಿಯೊಂದು ವಿಷಯ ಮೂರು ಬಸ್ ಫಾಲೋ ಮಾಡಿದ್ವಿ ಅವು ಕೇಳಿ ತಪ್ಪು ಯಾರು ಕಲ್ತು ಮಾಡಿದ ಇಲ್ಲ ಕಲ್ತು ಮಾಡ್ತಾರೆ ಅವೇ ತಿಂದು ಮನೆ ಹೋಗಲು ಬೇಕತ್ತ ಅನ್ನತ್ತ ದಾಗಿ ಬಾಕಿದಕ್ಕೆ ತಿರುಗಿ ಬರ್ತಾರೆ ಪಟ್ಟಲ್ಲಿ ಅರ್ಥ ಮಾಡ್ತಾರೆ ಅವು ಇಚ್ಛೆ ಈಗ ಯಾಕೆ ಟೆನ್ಷನ್ ಕೊಡಿ ಅದು ಕೇಟ ಬಲ್ಲಿ ಹೋಗಲ್ಲ ಹೆಚ್ಚು ಮಾತಾಡೋದು ತೋರಿಸಿ ನಿತ್ಯ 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 ಬಲೆ ಆಯೇ ಸುಳ್ಳು ಬಲ್ಲ ಮಗ ಇದು ಹೆಂಗ್ ಗೊತ್ತುಂಡು ಹೆಚ್ಚಿನ ಬಾಲೆ ಹತ್ತಂದು ಆಯ್ತು ಇಂಚ ಮತ್ತೊಂದು ಮುಂಗಿಲ ತರಿಕು ನಿಜ ಬಾಲೆ ನಿತ್ಯ ಮಗ ಸುಳ್ಳು ಬಲ್ಲ ಮಗ ಕೇಸು ಕೊಡ್ತೀಯ
ಬಲಾಜಿ ಓ ಮ್ಯಾನೇಜರ್ ಬೇರೆ ಏನನ್ನು ಅಮ್ಮೇರೆ ಅಂತ ಅಮ್ಮೆ ಆತ ಮ್ಯಾನೇಜರ್ ಮ್ಯಾನೇಜರ್ ಒಟ್ಟು ನಿಕ್ಕಲಿ ಎಂಕ್ ಕಿಂಕು ಕಿಂಕುಲತ್ತು ಅನಿತ್ತ ಬೇರೆ ಪೋಡು ಅನಿತ್ತ ಬೇರೆ ಪೋಡ ಅಂದ ನೀನಾನು ಯಾನು ಬೇಲೆ ಇಲ್ದದೆ ಇದೆ ಪಂಡೆ ಅಂಚತ್ತನ್ನ ಆಡ ಪಾಠದ ಅಂದ ಏನ ನಿನ್ನ ಬೇಲೆ ಇಲ್ದದೆ ಪೋಡ ಇಬ್ಬಿ ಅಂಚತ್ತ ಆಡ ಕೇಳಲ್ಲ ಗಾಡಿ ಅನ್ನ ಬಡಿದಿಕ್ಕೆ ದಾದ ಮತ್ತೆ ದಾದ ಮಂತ ಮಾಲೆ ಅವು ಯಾನೆಗೆ ಬೇರೆ ಕಡೆಗೆ ನಾನು ಒಂಜಿ ನಿಮಿಷ ನಂಬೆ ಬಜಿ ಅಪ್ಸಲಾನಂದ ಮೂರ್ತಿ ಬಂದ ಹೆಣ್ಣೆ ಮಾಲೆ ಏನ್ ಸತ್ಯ ದಾನ ಮಾಡ್ತಿದ್ದಣ್ಣ ಸತ್ಯ ಬಂದ್ಬೇಡ ನಮ್ಮ ಬೇಲೆದಾದಣ್ಣ ನಮ್ಮ ಬೇಲೆ ನನ್ನ ಮನೆಯಲ್ಲದು ಈ ಕಲ್ಲು ಗಪ್ಪಿರ ಹೋಗುನು ಯಾನು ಒಂದು ನನ್ನಲ್ಲ ಅಂತ ಜಾತಿಜಿ ಒಕ್ಕ ಬಾಕಿದ ತಾಯಿ ಮುದ್ದು ಮಾತ್ರ ನಮ್ಮ ಕ್ಯಾಟ್ರಿಂಗ್ದ ಬೇಲೆ ಅಡಿಗೆ ಮೇಲೆ ನಮ್ಮ ಅಡಿಗೆ ಬಂದ ಶುರು ಕೊಂಚ ತಾರೆ ಹಾಕೊಂಡು ಕ್ರಮಜನ್ನ ಅವು ಇನಿಕ್ ಓದಿದ ಕ್ಲಬ್ ಮತ್ತೆ ಲಾಲ ಲಜಪತ್ ಲಾಯಲ್ಲ ಕಾಲದೇ ನದತೊಂದು ಬತ್ತಿ ನಾವು ಕಟ್ತಾರೆ ಇನಿತಾನೆ ಅಂತ ಹಿರಿಯನ್ನಡೆ ತಾರೆ ಕೊರದು ಕಡಪಿಡ್ತೀರಾ ಅಂತ ಬಿಸು ಬಂದದ್ದು ಕುತ್ತಿಯರ ಹೋಯ್ನ ಮಾಲೆ ಕುಟ್ಟದತ್ತನ್ನ ಇದು ತಾರೆ ಕೊರದು ಕಡಪಿಡ್ತೀರಾ ಆ ತಾರೆ ಪತ್ತ ಬತ್ತನ್ನ ದೇವರ ಪುರ ಕೈ ಮುಗಿಯನ್ನ ಕೈ ಮುಗಿದ್ರೆ ತಾರೆನ ಹಾಕಮೆ ಬಂದದ್ದು ಕಲ್ಲು ನಾಡೋದು ತನ್ನ ಕಲ್ಲಿದ್ದ ಕಲ್ಲಿಜ್ಜನ್ನ ಕಲ್ಲಿಜ್ಜಿ ಕಲ್ಲದ ಲೆಕ್ಕ ತೋಂಜಿರಣ್ಣ ಅಂತ ತಾರೆ ನಿಂತ ಬತ್ತನಣ್ಣ ಅವು ಕಲ್ಲ ಮಾಲೆ ನೀ ಕೈಯಿಂದ ಇನ್ನು ಕುಣದ ಅವಳು ಪೂಪಾದಿ ಕಲ್ಲದು ಕುಣದ ಹಾಕುದುಲೆ ಮಾಲೆ ಭಯಂಕರ ದೂರ ಇದೆ ಬಂದಾಗ ಒಂದು ñak dak dunia na tule tare na le agati na na ata soy nalamani onjulu ಜ್ಞಾನ ಬೋದು ಮಾಲೆ ಒತ್ತಾಲೆ ಹಾಕುnya no ದೀಪೆ ಮಗನಿಕ್ಕಿ ಪಾಪ ಎಂದ ಪಾಪ ಕಲೆ ಬೇನೆ ತಾದು ಏತ್ ಬೇನೆ ಒಂಚೂರು ಬೇಜಾರಾದ ಮಾಲೆ ಕನಿಕಲ ಅನುಕಂಪ ಸಂತಾಪ ಮಾತಬಹುದು ಅಂದು ಅತ ಓದೆ ಹಾಕಿನಿ ನಿಕ್ ಇದೆಗ ಅವಳು ಬೇನೆ ತುಳ್ಳಾಡುದು ಈತ ಮಲ್ಲ ಮೊರಂತೆ ಬೈದುಂಡು ಅಲ್ಲಯ್ಯ ಈತ ಮಲ್ಲ ಮೊಳಂತೆ ಬೈದುಂದಿಗೆ ಅವು ಉಬಲ್ ಮಿತ್ತಲೊಂದು ಬೈದಿನಿ ಅದಪ್ಪು ನಮ್ಮ ಐನ್ ಕೊನದು ಕಜಿಪ್ಪು ಅಂತದ ಕುಲೋ ಒಂದು ತಿನ್ಕ ಬಾದ್ಗ ಹೆಚ್ಚಿನ ಕಜಿಪ್ಪಿ ಅವು ಮೊಳಂತೆ ಓ ಮೊಳಂಟೆ ಬಂದ ಅವತ್ತಿ ಪಾಪ ನೆತ್ತೇರಿ ಕಲ್ಲು ಕಟ್ಟದನಿಗೆ ಎಂತ ನೆತ್ತೇರಿ ಕಲ್ಲು ಕಟ್ಟದನಿಗೆ ಅನ್ನ ಅಂಜನಕ್ಕೆ ಮೇಸ್ತ್ರಿ ನಕಲು ಕಲ್ಲು ಕತ್ತನೇನು ಮಾತ ಉಂಟದೆ ಎಬ್ಬಿ ಅಂಚತ್ತಿ ಕಣಿದಿನಿ ಹಾ ಕಣಿದಿನಿ ಅಂದಣ್ಣ ಪಾಪ ದೇವರೇ ಬೇಜಾರಾಪನ ಮಲಿಕ ಸ್ವಯಂಜ ಮಂದ ಸಮಗೆ ಮನೆ ಬಳಕೆ ನಮ್ ಕೆತ್ತನೆ ಮಗ ದಾದ ಅವಸ್ಥೆ ಮಾಲೆ ಎಂಚಿನ ಸೈಕಲ್ ಸವಾಲಿಗೆ ಸೇರಿದೆ ದಾದಂದು ದಾದ ಅವಸ್ಥೆ ನಿನ್ನ ಒಳ್ಳೊಳ್ಳ ಒಂಜೊಂಜಿ ತಿಳಿಸಿಯೋದು ಒಂಜೊಂಜಿ ಸಮಸ್ಯೆ ಇಲ್ಲ ಅಂದಿ ನಿಗೆ ಈ ಸಂತಿ ದಾನೆ ಅಣ್ಣ ಮಂಜರಣ್ಣ ಸೆಕ್ಕನ ಮಂಗಣಿತ ದಾನೆಲ್ಲ ಮಂತದ ಸಕ್ಲೆ ಸ್ಕೂಲ್ ಹಾಕದಪ್ಪದು ಮಾಡಿ ಅಂದಿ ಅಣ್ಣ ದಾನೆ ಈ ಸಂತಿ ದಾನೆ ಇದಲ್ಲೊಂದು ಜೈನೇ ಬರ್ಕೊಂಡು ಲಗಡಿ ಹತ್ತನವೇ ಐತೆ ಕಾಯ ಬೊಕ್ಕ ಏನೇನು ಉದ್ದಾನ ಮಾಡ್ತದೆ ಬಂದ ಏಳು ಲಗದಿ ಆಮೇಲೆ ಅಕ್ಕನ ಮಿತ್ತದೆ ಅಟ್ಯಾಕ್ ನೀ ಈ ಸಂತಿ ದಾನೆ ಅಲ್ಲ ಮುರಂಜ ಐಡೆ ಕೊಡ್ತಿರ್ತಾರೆ ಅದನ್ನ ಗರ್ನಲ್ಲ ತೂಗೋರ್ದು ಒಂದೆರಡು 10 ಮೀಟರ್ ಲೆಕ್ಕ ಮಲ್ತು ದಕ್ಕೊಡುದು ಒಂದ ಗಲ್ನಲ್ಲಿ ಬುದ್ಧವನ ಟೈಮಿಂಗ್ಸ್ ನೈ ಕಲ್ಪದು ಅದ ಅಕ್ಕೂರ್ನ ಮುರಂಜ ಐಡೆ ಅವೇ ಐಡೆ ಯಾರು ಚೂರು ಚೇಂಜ್ ಮಾಡ್ತಾರೆ ಈ ಚೇಂಜ್ ಮಾಡ್ತೀನಿ ಬದಲಾವಣೆಯು ಜಗದ ನಿಯಮ ನಮ್ಮ ಸ್ವಂತಿಗೆ ನಮ್ಮ ಬದಲಾವಣೆದ ನಿರ್ಧಾರ ಹೋಗುತ್ತೇನೋ ಅಂತ ನಮ್ಮ ಎದ್ದೆ ಅಪ್ಪ ಐಕಿ ಆನೆ ಕಾಲನ ನಿನ್ನ ವಿಷಯ ಮುರಂಜ ಬಂತನ ಒಂದೆರಡು 10 ಮೀಟರ್ ಲೆಕ್ಕ ಮಲ್ತು ದಕ್ಕೊಡುದು ಅದೇನು ಚೂರು ಚೇಂಜ್ ಮಾಡ್ತಾರೆ ಎಂಚ ಚೇಂಜ್ ಇದಕ್ಕೆ ಇಲ್ಲ ಇನ್ನು ಕಾಂಡದ ಪೆಣ್ಣ ಮಂಗೆ ಮತ್ತು ತಾರಿಡೆ ಮತ್ತು ಕುತ್ತಕೊಳ್ಳುವಂತೆ ಎಂಚಿ ಸಾಲದ ಮಂಗೆ ಜಾಗವಲ್ಲ ಅವು ಆ ಮಂಗೆ ಬಾದಿಗೆ ಕೊಲ್ಪು ನಮ್ಗೆ ಕೊಂಚ ಲಕ್ಷ ರೂಪಾಯಿ ಇತ್ತೆ ಬೊಕ್ಕಾದೆ ಜನ ಮಲಬೋಲ್ನೇನ ಮೂಲಕ ತಪ್ಪುದೊಂದಾಳ ಮಂಗೆ ಮತ್ತು ತಾರಿಡೆ ಮತ್ತು ಕುತ್ತಕೊಳ್ಳೋದ್ರನ್ನ ಗರ್ನಳ ತೂಗುರಿ ಗರ್ನಳ ತೂಕೊರುದು ಒಂಜಿ 2 3 4 5 ಬಂಡದ ಸೇರ್ತದಕ್ಕೆ ಮಂಗೆ ಬಲಿತದೆ ಎಂತ ಜ್ವಾಲಿ ಮಾಲೆ ಓಡೆ ಮಂಗೆ ಬೆಲ್ಪುನ ನಾನು ಒಂದೆರಡು 5 ಲೆಕ್ಕ ಮತ್ತು ದಕ್ಕನ ಗರ್ನಲ್ಲ ಮಂಗೆ ತಾರಿಡಿಗೊಂದು ಕ್ಯಾಚ್ ಬರ್ತನಣ್ಣ ಕ್ಯಾಚ್ ಬರ್ತದೆ ಕ್ಯಾಚ್ ಬರ್ತದೆ ಬಾಕಿದ ಆ ಜೈಲಿನ ಒಂದು 10 ಲೆಕ್ಕ ಮತ್ತೆ ನಮ್ಮ ಸುಡುಗು ದಕ್ಕನ ನಮ್ಮದ ಒಂಜಿ ಸೋಳುದ ನಳಮ್ಮ ನಿಮ್ಮೋಲೆ ಅಣ್ಣ ಆಜೇಡ್ದು ಬುಕ್ಕ ಗೆಂತು ತಕ್ಕೊಂಡು ನಂಡ ಮಂಗೆ ಎತ್ತಣ್ಣ ಓಕೆ ಮೇಲೆ ಅಮ್ಮೇನೆ ಅದು ಅಂತ ಸತ್ಯ ಇದೆಯಾ ಏನು ಮಂಗೇನ ಮಂಗೆನ ಬಾಬು ಏನು ಮಂಗೆ ಅಣ್ಣ ಅಂತ ಇಂಚಿನ ಮತ ಅನಾಹುತ ಅನಾಚಾರಗಳು ಮಾತ ಹಾಪಿನ ಎಂಚಿನ ಗೊತ್ತಂದ ನಮ್ಮ ತುಳುನಾದ ಎಂಚಿನ ಸೀಕ್ ಸಂಕದ ಬತ್ತಲ್ಲ ಏನಿಕ್ಕಲ ಸಮೃದ್ಧವಾದ ಉಪ್ಪುನಿ ಎಂಚ ಗೊತ್ತಂದ ಆ ದೈವ ದೇವೆಲ್ಲ ಕಾಲಿಕ್ಕದು ಒಂದು ಎಂಚಿನ ಸಂಕತನೇ ಬಲ್ಲದೆ ನಮ್ಮ ದಾಲ ಸಮಸ್ಯೆ ಆಗ್ತದೆ ನಂಗೆ ದೈವ ದೇವೆಲ್ಲ ಮುಖ್ಯ ಅಕ್ಲೇನ ನಮ್ಮದು ಪೊಳ್ಳುದು ಬದುಕನ್ನ ನಂಗೆ ದಾಲ ಆಪುಜಿ ಪಂಪಿನೆಗ ಒಂಜಿ ಉದಾಹರಣೆ ಅದೇ ದಾಲಜಿ ಕೋನಗ ಒಂಜಿ ಒಲಾನ ಒಂಜಿ ಎದ್ದೆ ಕಾಲ್ನಿಕದ ಕ್ಷೇತ್ರದ ಅದ್ದ ಬುಳು ಉಸಲಾಪವ ಜೈ ಹೋ ಜೈ ಹೋ ಬಂದ ಮಾಲ್ನೆ ಮೀಸುಲು ಅಂತ ಮಾಲ್ನೆ ಮೀಸುಲು ಅನ್ನಕ ನಮ್ಮನೆದ ಏ ಸುಳ್ಳು ನಂಗೆ ಅವು ಏರಿಯಾ ಸರಿ ತುಳಿಗೆ ಏಲಿಯಾ Come on, you are
ಕತ್ತುನಿಟ್ಟಾದ ಪಾಲನೆ ಮಾಡ್ಬೋದು ನಿಜ. ಇಲ್ವ ಜನದ ಜಾಸ್ತಿ ಪುನದೆಪ್ಪೆಲ್ಲ ಸೇಲಿಲೆ ఒక ತುಳಸಿದ ಕೋತಿ ಮನ ಜೀವನ ಯಾನ ಸೈತ್ಯ పోతుంది నీ మొల సావు దేవో ఇరే చప్పల్ పాడి నాపుచిన చప్పల్ దెబ్బలే అంచి చెప్పలే చెప్పలే ఉందిదానే ములు ముగ్గలాతిని చెక్కుగా కొంచెం చెప్తాండే కొంచెం దీనే మాలే సులుక కూలింగ్ గ్లాస్ దెప్పులే సారీ చోలి అంద చోలి అంతే హే బైతమై పురందరే అత్త ಓ ಲಾಮ ದೇವೆಲೆ ಪುರಂದೆ ಪುಲಂದಲಿ ಕೋದೆ ಮುತ್ತ ಏನನ ಪುಲಂದಲನ್ನ ಪುಲಂದಲ್ಲ ಇಕ್ಕುಲೆ ಅಂತ ಪಣೊಂದಿತ್ತಂದು ಇತೆ ಪುಂಜೆ ಗೊಲೋನೆ ಕಾಸಾಯಿನತ್ತ ಬೈತಮೈ ಪುಲಂದಲೆತ್ತ ಯಾನ ಪುಲಂದಲೆತ್ತಕ್ಕ ಅತ್ತ ಬೊಕ್ಕ ಯಾನಂದಿ ಇಂಗ್ಲೆಂಡ್ ಲಾಲ್ಡ್ ವೆಲ್ಲೆಸ್ಲಿ ಇಂದು ಏನು ಗೊತ್ತುಂದ ಏರು ಇಂಚ ಅನ್ಕೋ ಜಾರ್ಜ್ ಬುಷ್ ಇಂದು ಏನು ಗೊತ್ತುಂದ ಏರು ಇಲ್ಲ ನೆಲ್ಸನ್ ಮಂದೇಲಿ ఒక ఉంది ఏలు ಗೊತ್ತುಂದ ಏರು ಉಳ್ಳಾಲದ ಲಾನಿ ಹಬ್ಬಕ್ಕ ಛೇ ಮುಲ್ಪದ ಸಂಕೋಗು ಆಳ್ನ ಪುದಲ್ ದೀಪುನಿ ಹೆಂಗ್ ಗೊತ್ತುಂಡು ಈ ಪುರಂದರೆನೆ ఒక పులందలెందు ಗೊತ್ತಿತ್ತು ಇಲ್ಲ ಸಾವು ಗಕೇಂದಿ ಅವನ್ ಜನ ಕಾಮಿಕಿಯ ఇది కామిక్ ఎంకులు మూడు నాలుగు జన కామిక్ దక్కలు పునగ ಇಲ್ಲ ಸಾವುದ ಕಾಮಿಕೆ ಅಂದ ಓ ಪುರಂದರ ಎಕ್ಸ್ಕ್ಯೂಸ್ ಮೀ ಕುಸ್ ಕುಸ್ ದುಕಾನ್ ಜರ ಬ್ಯಾಗ್ ಅತ್ತನ್ಲೆ ಅಲೆ ಬ್ಯಾಗ್ ಪತ್ತನೆಲ್ಲ ಕಂದನಿ ಮಾಲೆ ಎಂಚಿ ನಾವು ಕಂದನಿ ಅಂತ ಜಕ್ಕೋಲ ದೇವೋ ಇರ್ನ ಡಿಸ್ಕೋ ಸರಿ ಮಾಡ್ತಂದ್ರೆ 1 ಲಕ್ಷ ಕೊಡ್ತಲತೆ ಸರ್ತ ಉಂಟಲೆ ದುಕ್ಕ ಓ ರಾಮದೇವಲೆ ಆ ಜನ ಏತು ಉದ್ದೊಂದು ಮೂಲು ಅಣ್ಣ ಮೆಲ್ಲ ಮೆಲ್ಲ ಕುದೋಲ ಟೌನ್ ಹಾಲ್ಗೆ ನಮ್ಮ ಕಳ್ಸಿ ಮಲ್ಪೋದವು ದು ಪುರಂದರ ಅಕ್ಕ ಎಂಕುಲು ಚಾಪಿಂಗ್ ಹೋದ್ ಬರ್ತೀನಿಯ ಏ ಈ ಬೋಪು ಜನ ನೋಡಿ ಅವು ಲಬ್ಬಲ್ ಟ್ಯಾಪಿಂಗ್ ರಬ್ಬರ್ ಟ್ಯಾಪಿಂಗ್ ಅತ್ತಿ ಶಾಪಿಂಗ್ ಅಂಚ ಬಂದ ಅಂಗಡಿಗೆ ಹೋದು ಅತ್ತೀನಿ ಅಂಗಡಿಗೆ ಹೋದು ಬರ್ಬಿನಕ್ಕೆ ಚಾಪಿಂಗ್ ನಮ್ಮ ಮಾತೆ ಎಂಚ ಅನ್ಪುಣ್ಯ ನಮ್ಮ ಅಂಗಡಿ ಒಂದು ಸಾಮಾನು ಹೋತಾರ ಕಾಸಿತ್ತು ನಕಲೆ ಶಾಪಿಂಗ್ ಅವು ಏತು ದಿನ ತೂಕ ಇಲ್ಲ ಉಳ್ಳ ಯಾನ್ಲ ಉಳ್ಳ ಉಳ್ಳಕ್ಕ ಪಂಡದ ಪುರಂದರ ಎಂಕುಲು ಒಂಜಾತ ಡ್ರೆಸ್ ಆರ್ಡರ್ ಕೊರ್ದು ಬೈದ ಅಕಲವೇನು ಕೊರಿಯರ್ಡ್ ಕಡಪಡುವೆನು ಬಂತೇವೆ ನಾವು ಆತೆ ಅಕ್ಕಲವೇನು ಕೊಲಿಯಂದ್ರೆ ಕೊಲಿಯಲಿ ಈಗಿನ ದುಂಬುದ ಫಲತ್ತೆ ಅಲ್ಲೆ ಲಂಗ ಅಲ್ಲೆಲ್ಲ ಓಕೆ ಅಲ್ಲೆ ಬಾಲ್ದಿ ನಮಗುಂತ ಏ ಮ್ಯಾಲಿ ಡಬಲ್ ಫೇಮ್ ಎಂಚಿನ ಪಾನ್ಪೋರ ಬಾಯ್ತ ಬೈದಿನ ಪುದರಿಂಚ ಎಲ್ಲ ಪುದರ್ ಗೊತ್ತಿಜ್ಜ ಇಜ್ಜತ ಎಲ್ಲ ಪುದರ್ ನೇತ್ರಾವತಿ ಅಂತ ನೇತ್ರಾವತಿ ಅತ್ತ ಅಂದ ನೇತ್ರಾವತಿ ಎಂಕ ಪಕ ಪಕ ಪುದರ್ ಮದ ಪುಣಿ ನೆನಪಲ್ ಪೊಡಾವಾ ದ ಪುರಂದರ ಅಕ್ಕ ಎಂಕುಲ್ ಪಾಡ್ದಿನ ಡ್ರೆಸ್ ಪುರಂಡತಯ್ಯ ಒಂದು ಪುರ ಭಯಂಕರ ಕಾಸ್ಟ್ಲಿಯ ಎಬೇ ಕಾಸ್ತಲಿ ಇದು ಕಾಸ್ತಲಿ ಬೆಟ್ಟ ಕಾಸ್ತಲಿ ಬಂದವು ಮೇಸ್ತಲಿ ನಮ್ಮಿ ಅಣ್ಣ ಕುಡಂಜುಂಡು ಓ ಗೀಸಲಿ ಓಲಲ್ಲ ಮತ್ತೆ ಎಂಚಿನ ಪಂಚ ಮುಲ್ಪುರು ಮಾಲೆ ಅದೇ ಸಿಕ್ಕು ಎಂಕೆ ಓಲಲ್ಲ ಕುಸಿತದ ತಿಳಿಜಿ ಓಲಲ್ಲ ಮಗೆ ಸೈತೇ ಗೋಪೆ ತಾನೆ ಮಲೆ ಪಂಚ ಮಲ್ತಜೆ ಬಂದ ಅವು ಇಲ್ಲಾಗ ಮಲ ಬುದ್ಧನ ಮಂದೆ ವೆಚ್ಚ ದು ಪುರಂದರ ಬೈತ ಬೈ ಯಾನ್ ಪಾಡ್ದಿನ ಸೀರೆ ಉಂಡತಯ್ಯ ಒಂದು 15,000 ಲ್ಯಾಂಡ್ ಅವಿದ್ರೆ 1000 ಬಂದವು ನ್ಯೂಜಿಲ್ಯಾಂಡ್ ಅಪ್ಪೇದವೆ ಐಕದಲ್ಲ ಉಂದ ನಿನ್ನ ಆಕೆನ ಕಡಿಮೆ ಇಪ್ಪುಡ ತಿರು ಬಾಕಿದಾಗಲೇ ಪಾತ್ರ ಬಿಡೋಡತ್ತೆ ಏತ ಪಾತ್ರ ಬರ ಮಾರ ಇರು ಐಟುಂಡತೆಯ ಪುರಂದರ ನಿಕ್ಕಂತೆ ಕಮ್ಮಿಯ ಬೊಕ್ಕ ಐಕ ಬಲ್ತಿ ಉಣ್ಣದು ಏಳು ಬಂತೆಲಕ್ಕ ಎಂಕ್ಲ ಐನಾತ ಕಮ್ಮಿ ದಿನ ಕಾಣತ್ತದ ನಾದ ಇದು ಪತ್ತೊಂದು ಬೈತನಿ ಒದೆ ಮುತ್ತದ ಕಮ್ಮಿದಂದು ಬಂದ ಅಕ್ಕ ಈ ಬಂದ ನಂಬ ದೆಕ್ಕ ಈ ಜನಕ್ಕೆ ಒಲೋಲ ಅವು ಕಮ್ಮಿದ ಮುಪ್ಪಲು ಪೈದ ಪಾತ್ರದಲ್ಲ ಅಯ್ಯಲ್ಲಿ ಬಂದಲ್ಲ ಬೊಕ್ಕ ಎಂಕ ಅಮ್ಮೆಲೆಗೆ ದಿಯಲೆ ಪೊಕ್ಕಡ ಪುರಂದರ ಒಂದು ಡ್ರೆಸ್ 10,000 ಲ್ಯಾಂಡ್ ದ 1000 ಲ್ಯಾಂಡ್ ಬೈತ ಬೈ ನಿನ್ನ ಪುದರಿಂಚ ಶರಾವತಿ ಶರಾವತಿ ಅಲ್ಲ ಆಳು ಮುಲ್ಪಲ್ದು ನಮ್ಮ ನೇತ್ರಾತಿ ಮುಲ್ಪಲ್ದು ಉಳ್ಳಾಲಲ್ದು ಸೀದಾ ಹೊನ್ನಾವಳಗೂ ಹೋತು ನೀವು ಒಂದು ಶರಾವತಿ ಯಾನ್ ಪಾಡ್ದಿನ ಬ್ಲೌಸ್ ಪುರ ಇಂಚುಂಡು ಬಾರಿ ಶೋಕುಂಡಿ ಒಂದು ಓಲಿ ಕೊಲ್ಲದಿನಿ ಒಂದು ಕುಡ್ಲಾಡಿ ಉದ್ಲದಲ್ಲ ಪೊಲ್ಲುದು ತೈಲ ಲೆತ್ತಕ್ಕ ತುಗಿಲ್ದ ಚೂಟ್ ತಿರ್ತಿಲೆ ಓ ಏತು ಡಿಬಿಯೇ ಓ ಲಾಮ ದೇವೆಲೆ ದಾದ ವಸ್ತು ಮೂಲೆ ಅವಳು ಸಾಧಾರಣ 500 ಕಂಗದ ಐನದೊಲೆ ದಬ ಯಾನ ಅಂಚಿನ ಮಾತ ತೂತಿನಿ ಜಾಗೆ ತೂತಿಜಿ ಮಾಲೆ ಇದು ಪುರಂದರ ಒಂಜಿ ಸಂಗತಿ ಉಂಟಿಯಾ ಏನಡ ಒಂಜಾತ ಡ್ರೆಸ್ ಉಂಡು ಯಾನು ಹೊರ ಪಾಡ್ದಿನ ಡ್ರೆಸ್ ಕೊಡೋರ ಪಾಡುಜಿ ಆ ನಮುನೆ ಬೆಗ್ಗಲು ವಾಸನೆ ಬಲ್ಪುಂಡು ಸಿಗ್ ಅಂಚತ್ ಬಾಲೆ ರೀತು ಬಂತೆ ಮಮ್ಮೀರ್ ಹೊರ ಪಾಡ್ದಿನ ಡ್ರೆಸ್ ಕುಡರ ಪಾಡುಚಿ ಅವು ಬಾಲೆ ಲೀತು ದತ್ತಕ್ಕ ಆಣಿ ಮಹಾಭಾರತದ ಕುಂತಿಲ ಪಂತಲಕ್ಕ ಎಂಚ ಕಳ್ಳ ಒಮ್ಮೆ ತೊತ್ತ ಬಾಣವನ್ನು ನೀನು ಮಲಲಿತೋ ದದಿಲು ಕಳ್ಳ ಅವು ಬಾಣ
ಒಂದು ಡ್ರೆಸ್ ಇರೋಲ್ಲ ಮನ್ಪೇಗುಳ್ಳೆ ಮಗ ಏತ ಪಾತ್ರ ಬರ್ರಿ ಇದು ಸತ್ಯ ಮನ್ಪೇನ ಇಲ್ಲಿ ಮೇರಿ ಬರ್ಪಿ ವರ್ಷ ಇರ್ತಾರೆ ಯಾನಿಜ್ಜಿ ಮತ್ತೆ ಬರ್ಪಿ ವರ್ಷ ಯಾನಂದತ್ ಏನ್ಲ ಇಜ್ಜಿಯಲ್ಲ ಅಂದ ಈ ಪಾಪಡ ಬೋಲ ಈ ಜನ ಬೋಡು ಮಾರ ಈ ಜನ ಬೋಡಪ್ಪ ಯಾನಿ ಈ ಪಾಪಡ ಬೋ ಕುಸಾಡು ಅಣ್ಣ ಕುಸಲ್ದ ಸರಿ ನಿನ್ನಾಟಗೆ ಡೈಲೆಕ್ಟ್ ಬೋದಿನಿ ಎನ್ನೊತ್ತಿಗೂ ಬತ್ತದ ಕೇಳುವ ಮಗ ಅಂಚೋದಂದದೆ ಪುರಂದರ ಯಾನ ನೀ 4 ಡ್ರೆಸ್ ಮುಲೆ ಕೊಡ್ತಾವ ಒಡ್ಜಿ ಒಡ್ಜಾಕ ಇಲ್ಲ 4 ದಿವಸ ನಾಳೆಗೆ ಕೊಡೋದು ಅಂತ ಅಲಜಿ ಇಲ್ಲ ಒಂಜಿ ದಿವಸ ನಾಳೆಗೆ ಕೊಲ್ಲಿ ಅಂದ ಯಾವು ಆಲೈಕ್ 4 ದಿವಸ ನಾಳೆ ಕೊಲ್ಲವನು ಅತ್ತ ಪಕ್ಕ ಈ ತಿಮ್ಮಿಂಗಿಲದ ಅಂಗಿ ಭೂತಾಯಿಗ ಅವ ಏ ಒಂದು ಬೈತ ಬಯ್ಯಾನಿಕ್ ಅಪ್ಪ ಕುರು ಬಾಕಿಲ್ದಕ್ಕಂತ ಕೊಡ್ತಾವ ಕುಳು ಬಾಕಿಂದೆ ಬತ್ತಲ್ಲ ಜಾಗ್ರತೆ ಡ್ರೆಸ್ ಕೊಡ್ರಿ ಅವಳು ಕಂತ ಮುಚ್ಚೊಂದು ಪುರಂದರ ಆಪು ಚಪ್ಪ ಪಿದೈ ಕುಲ್ಲರ ಆಪುಜಿ ಪಿದೈ ಕುಲ್ಲೆಲ್ಲ ಇದಕ್ಕ ಒಂಜಿ 4 ಮೈಸೂರದ ಪಂದ ತಿಲ್ಲಿ ಅಂಚೆ ಗುಳು ಅಂಚತ್ ಸೆಕೆಂಡ್ ಪಿದೈ ಕುಲ್ಲರ ಆಪುಜಿ ನಾನು ಎಂತದ ಅಂತ ಭಾವಿಸಿದ್ದು ಪುರಂದರ ತುಕ ಒಂಚೂರು ಎಸಿ ಚಾಲು ಮಲ್ಪು ಸೆಕ್ ಎಂದು ಮತ್ತೆ ಈ ಜಾಲದ ಏನ್ ನಮ್ಮನ ಎಸಿ ಚಾಲು ಮಲ್ಪಿ ಜಾಗತ್ತ ಮಗ ನಿಕ್ ಚಮ್ಮವಲ್ಲ ಜಾಲ ಉಳ್ತದೆ ಏಸಿ ನಿಕ್ ಕೋದೇನು ಬಂದೇನು ಗುತ್ತದ ಬಂದೇನು ಅವು ಅಲ್ಪದ ಅಲ್ಲಿಯ ಸ್ವಿಚ್ಗೆ ಜುಂಕ ಮಾಡು ಅದು ಮಾಡು ಕರೆಕ್ಟ್ ಜಲ್ದಿ ಚಾಲು ಮಲ್ಪು ಅಕ್ಕ ಈಗಿನ ಪೊಂಜು ಹೋಗುದತ್ತ ಇತ್ತಂತೆ ತಂಪಂಡಿಯ ಅಲ್ಲ ಯಾ ಪೊಂಜೋಗು ತಂಪು ಹೋಗುದಂದ ಒಯ್ತ ಸ್ವಿಚ್ ಪಾಡ್ದ ಮಾಲೆ ಮಿಕ್ಸಿದ ಒಂಜಿ ಮಿಕ್ಸಿದ ಸ್ವಿಚ್ಚಿಗೆ ತಂಪಾಪಿನಕ್ಕಲ್ಲ ಈ ಭೂಲೋಕದ ಉಳ್ಳ ಅತ್ತೇನ ಯಾನ ಮಿಕ್ಸಿಡ್ ಸಣ್ಣ ಆಪುಣಗೆ ಈ ತಂಪುಳ ಆಪುಣ ಅಂಬಲೆ ಮಲ್ಲೆಲೆಗೆ ಮಾತ ತಂಪು ಆಪುನಿ ಇಂಬಿಯ ಕೋದೆ ಕಲ್ಲು ಕಾಲಿ ಕಲ್ಲದ ಮಿತ್ತೊಂದು ಐಸು ಒಂದು ಒಂದು ಅಂಚ ಆತ ಮಾನಸಿಕವಾದ ನೊಂದುದೆ ಅದೇ ನೊಂದ್ರ ಒಂದು ನಿರ್ಮಂಟು ಗೊಬ್ಬಲ ಅತ್ತಕ್ಕ ಯಾನ ಇದು ಕೇನುಡು ಲೆಕ್ಕ ಬರ್ನ ಅದು ಅತ್ಯಕ್ಕ ಇದು ಈಟೀತ ಕಾಸ್ಟ್ಲಿದ ಡ್ರೆಸ್ ಮಾಡ್ತಾರತ್ತ ಈ ಡ್ರೆಸ್ ಬಾಡ್ನಿಟ್ಟು ಅವು ಅಲ್ಲಡೆ ಸಾಲ ಅಲ್ಪರ ಸಣ್ಣ ಅಬೈ ಬಿದ್ದಾಯ್ತ ಕಾಮಿಕ್ ಆತೇರ್ನೆ ಆ ಗೂಡುಡು ಏರು ಕುಲ್ವೇರಿಂದ ಬೋಡೆ ಓಡು ಗೂದು ಮುಕ್ಕಲಿಗಿಚ್ಚ ಆತಲ ಹಾಕದ ಇಲ್ಲಿ ಗೂದ ಅಂದ ಕೋದೆ ಮುತ್ತ ಅವೇ ಗೂದುದು ಮೂಜಿ ದೋಬಲ್ ಮೇಲೆ ನಾಯಿಲಿತ್ತು ಮಣಿ ಬೊಚ್ಚಿ ಇನಿ ಕನಗ ಗೂದು ಎಲ್ಲೆ ಕನಗ ಅಕ್ಕಳಿಗೆ ಅವೇ ಬೋದು ನೆಂಪುದಿಲ್ಲ ಎನ್ನ ಪಾತೆಲ ಏಪೊಲ ಅಪವಿತ್ರ ಆಪು ಯಾವ ಪನ್ನೊಂಡದೆ ಪುರಂದರ ಬರ್ಪಿ ವಾರಡು ರೀತು ದುಬಾಯ್ದು ಬರಂದುಲ್ಲೆ ಅಂಚ ನಮ್ಮ ಪೊಸ ಇಲ್ಲಗ ಪೋಪ ಈ ಗೂಡುಡು ನಮ್ಮ ನನ್ನ ಕುಲ್ಲು ಜಾರು ಓದೆಗಲ ಬೋಲೆ ಎನ್ನ ಇಲ್ಲ ಗೊಂಜಿ 10 ಜನ ಯಾವ ಏ ಬೈತ ಬೈನಿನ ಪುದರಿಂಚ ಉಲ್ಲಾಲದ ಸಂಕ ಬೊಕ ಸೈಪಿನ ಮಾತ ಉಳ್ಳಜಿ ಸುದ್ದ ಮಾತ ಖಾಲಿ ಆದ ಉಳ್ಳಾಳದ ಸಂಕ ಲಾಗೆನ ಬೋಡ್ಚಿ ಅವಳು ಸಿಸಿ ಕೆಮಲ ಬೈದಂದ್ರೆ ಮುಕ್ಕಾಲಿ ಜನಕ್ಲ ಮುಕ್ಕಾಲ್ ಕೆಂಡ್ರೆ ಎಂಕ ಬುರ್ಸೋತಿ ಸೆಕ್ ಕೋಲೆ ದಾಲ ಮನಿ ಜಕ್ಕಣ್ಣ ದಾದನ ಇನಿಮುತ್ತ ಮಲ್ಪಂದಿನ ಒಂಜಿ ಅಭಿನಯ ತೋಜೊಂದು ಗಿಂಚಿನ ವಿಷಯ ಎಂದಂದು ಮನಿ ಪೊಟ್ಟಿದಾಲ ಉಂದ ಇರುಕೊಂಡ್ರೆ ಉಂಡು ಅಣ್ಣ ಅದರ ತಾನೆ ಮರವು ಬಿಡು ಒಂಟೆ ಬೈಲೆಗೆ ಹೋಗು నీకు అందజాయ అది ನಮ್ಮ ಅಲ್ಪ ಕ್ಯಾಪ್ಟೆಂಗದ ಉಪ್ಪು ಮಲ್ಪನ ಮಲ್ಲ ದಿಕ್ಕೇಲುಂದತ್ತ ಅಂದುಲ್ಲ ಐತ ಮಾತ ಗೆಂದೋಲ್ ನೀನು ಒಯ್ತು ಬಿದಾಯಿ ಮಾಡ್ದು ಬೈದೆ ಐತ ಮೇಲೆ ಇಂಚ ಬೋತೀನಿ ಅದ ಅವಸ್ಥೆ ಮೂಲೆ ಒಂಜಿ ಮನುಷ್ಯನಾತ ನಲ್ಲಮ್ಮನೆ ಒಂಜಿ ಕತೆ ಬಂದ್ಬಿಡತ್ತ ಅದೇ ಕಥಕ್ಕೆ ಮಣ್ಣು ಪುರಂದರನ ನಾನು ಎರಡು ವಿಷಯ ಕೇಂದ್ರ ನನ್ನ ಮುರಾಣಿ ಮುಟ್ಟ ಪಂಜು ಪುರಂದರನ 50 ಬರ್ಲಿ ಪುರಂದರನ 100 ಬರ್ಲಿ ಗಡಿ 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 ಕೇನುದಿತ್ತು ಇತ್ತದರೆ ಪುಂಜು ಅಳಕ್ಕ ಚೇಂಜ್ ಆತನ ನಲಮಾಣಿಯಾಗ ಮತ್ತ ಒಲೋನೆ ಹಂಕಾಲ ಬರ್ತದ ಈ ನಮ್ಮನೆ ಮತ್ತ ಹಂಕಾಲ ಬಲ್ಪುಂಡು ಪನ್ಪುನ ಐಕಿ ನಿಕ್ಕೊಂಜಿ ಗಾದೆದ ಪಾತೆಲ ಗೊತ್ತಿಜ್ಜ ಅಲ್ಪಗ ಐಶ್ವರ್ಯ ಬಣ್ಣಗ ನದು ಲಾತ್ರ ಕೊದೆ ಬುದ್ಪವೆಗೆ ಅಲ್ಪ ಮುಲ್ಪ ಓ ಅಲ್ಪ ಮುಲ್ಪ ಮೂಲು ಮೂಲು ಲಾಮ ಗುಂಜದ ಮಾ ನಿಕ್ ಅಂದಾಜ ನಿಕ್ ಅಲ್ತ ಅಪಿಲಕೆ ಅನ್ಪನ್ಪೆ ಬೊಕ ಫೋನಾಗ ಏನದದಾರ 11 ಬಯಲ ಬಲ್ಲಿ ಎಲ್ಲಿ ವಿಷಯ ನಿಕ್ ಆ ಗಿಲ್ಕಿತ್ ಗಿಲಿಲೆ ಪನ್ಪಿನ ಒಂಜಿ ನಾಟಕದು ಲವಿ ಲಾಮ ಕುಂಜಿ ಪನ್ಪಿನ ಒಂಜಿ ನಲಮಾನಿನ ಪಾತ್ರ ಬಾರಿ ಲಾಯಕ ಆಗ್ತದೆ 15 ಜನ ಪಣ್ಣಾಗ ಆಗ ಒಲೋನೆ ಅಂಕಾಲ ಸುಲುವಾದ ಆ ಇಂಚ ಕೋದಿ ಕಾಲದ ಬೋತೆಗಿಂದ ಬಲ್ಲಿ ಮಾಲೆ ಅವು ಇನಿಯತ್ತನ ಎಲ್ಲೇ ನಮ್ಮನ್ನು ಕೆಲ್ಪು ಅಂಕ
ಅಕ್ಕ ಅಂಕರದತ್ತ ಬರು ಓಕ ಅಕ್ಕಿರೆ ನಂಜಿ ನಾನು ದಾಯಿಗ್ಯ ಇದಕ್ಕೆ ನಂಜಿಯ ಕ್ರಿಕೆಟ್ ಗಿರಿದರೆ ನಾಟಕ ನನ್ನ ಮಾತಲ್ಲ ಪುಗಾರಿಯನ್ನು ಬರ್ದು ಇದಕ್ಕೆ ನಂಜಿ ನಂಜಿ ಬರಲ್ಲ ನಂಜಿ ನಂಜಿ ಏಪಲ್ ಇಟ್ಟತ್ತಾವೆ ನಂಜಿ ಏಪಲ್ ಮಾಡ್ಬರಲ್ಲ ನಂಜಿ ಯಾವ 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 ಏನು ಓವರ್ ಆಕ್ಟಿಂಗ್ ಇದು ಮಂಡ್ಯದ ಆದಡಿ ನಮ್ಮ ಮಂಡ್ಯದ ಕುಜಾಲ ಕುಜಲತ್ತಿ ಯಾರು ಮಲ್ತಿನವೇ ಸರಿ ಹೊಡೆಸಿದ ಮಲ್ತೊಂದು ಬೋಪುಣ್ಣ ನಿಜಪ್ಪ ಇದನ್ನ ಇಲ್ಲ ಗೊತ್ತಿದ್ದ ನಡ ಕೇಳಿ ಫೋನ್ ಉಂಡತ್ತ ಗೊತ್ತಿದ್ದ ಫೋನ್ ಮಾಡ್ತಿ ಕೇಳಿ ಒಂದು ವೇಳೆ ನೆಟ್ವರ್ಕ್ ಇದ್ದ ಇಲ್ಲಡೆ ಮತ್ತೆ ಕೇಳಿ ಅಥವಾ ಕಾಡಲ್ಲಿ ಮಲ್ತೊಂದು ಬೋಪುಣ್ಣತ್ತಿ ನಿನ್ನದು ಏಪಕ್ಕೆ ಏನು ಅಂತ ಬೋದತ್ತ ಆ ಏಪಾತು ಉಂದಲ್ಲ ಅಲ್ದ ಸಾಲಿಂದ ಪುಂದಿ ಬೈಪ ಒಂದು ಎನ್ನ ಸಂಬಳ ಸಂಬಳ ಕೂದಲೇ ಮದಿಮೆ ಅಪ್ಪ ಅಂತ ಬೈಕ್ ಒಟ್ಟಾರೆ ಮಾತಾಡತ್ತಿ ಇರೋ ಸರ್ವಿಸ್ ಐತಿ ಏನ ಸರ್ವಿಸ್ ಇದು ಅಲ್ಲದ ಮಲ್ಲದ ಇರುವ ವರ್ಷ ಇರುವ ವರ್ಷ ಅಪ್ಪಣ ಎನ್ನೋಗೆ ನಿನ್ನೆ ನನ್ನ 3 ವರ್ಷ ಪಾತ್ರೆಯಲ್ಲಿ ಪಾತ್ರೆಯಲ್ಲಿ ಅದು ಕರೆಕ್ಟ್ ಮಾಡು ಕರೆಕ್ಟ್ ಇದ್ರೆ ಮಾತ್ರ ಅದು ಆ ಕಡೆ ಹೋಗ್ಲತ್ತ ನನ್ನೆಲ್ಲ ಬುಡ್ದು ಕೊಡ್ತ ಒಟ್ಟು ಇಲ್ಲ ತಗೋ ಸತ್ಯವಂತ ఆయన ఇని పుడితే ఓడు కొంచెం నక్కురిలా చిన్నదే పూలు ఆయన చుట్టుకాలు పోడన్న ಏಪ ಲಂಚ ಮಾತ ನಮ್ಮ ಪಣಿಯಲ ಪೋಯಲ ಬಲ್ಲಿಯ బుక్ ఇచ్చినన్న పంచిత్తిన మాత జనకులు ఇచ్చినది యాని ఈయన ఇంచిత్తిన జనాద నికల ఎదురు ఉల్లే పంపిన సమాధాన ನಮ್ಮ ಏಪಲ ಪುತ್ತನಗನೆ ಕಲ್ತೊಂದು ಬಣ್ಣಿಯಲ್ಲ ಹೆಜ್ಜೆಯ ಬುತ್ತಿ ಬೊಕ್ಕ ಏಳು ಮಾತ ನಮ್ಮ ಹೊತ್ತು ಉಳ್ಳೆಲ್ಲ ಅಕ್ಕಲ್ದ ನಮ್ಮ ಕಲ್ತದು ನಮ್ಮ ಒಂಜಿ ನಲಮಾಣಿಂಗ ಆಗುನೆತ್ತ ಆಯ್ ಪಂದೇ ಪಂದೇ ಇಂಕ ದಾಲ ಬೇಜಾಲೆಜ್ಜಿ ಅದೇ ಆಯ ಪನ್ನವು ಎನ್ನ ನನ್ನ ದುಂಬುದ ಜೀವನದ ಅನುಭವದ ಪಾತೆಲ ಅಂತ ಯಾನು ಪನ್ಪೆ ಆಯನ ವಿಷಯನ ಬುದು ಇದು ನಿನ್ನದಲ್ಲ ಒಂದ ಎನ್ನದಲ್ಲ ಜನ ಎನ್ನದಲ್ಲ ಸತ್ಯವನ್ನು ನಾಳೆ ಜನ ಬೊಕ್ಕವಿಯಲ್ಲ ಎನ್ನ ಹೋಗಣ್ಣ ಇವರು ಹೋಗ ಮಾಡಿದ್ದೀನಿ ಬಾಗ್ತದೆ ಬಾವುತದ ಸೀಲೆ ಮಾತ ದುಡ್ಡು ಬರ್ತದೆ ಗೋಪಾಲ ನಮ್ಮ ಫೈನಾನ್ಸ್ ಸುಖೇಶನ್ ಅಣ್ಣಂದು ಈ ಆಡಂಬರ ಪೋದ ಒಂಚೂರು ಪಾತ್ರದ ಬರೋಣ ನಾನಣ್ಣ ದಾಲಜಿ ಯಾನು ಕ್ಯಾಟ್ರಿಂಗ್ ಆರಿಗೆ ಮಾರಿ ಬುಕ್ ಇಂಕ್ಲಿ ಬೇಲೆ ನಿಕ್ಕಿ ಬೇರೆ ಸುಖೇಶನ ಬಂಡೇರು ಗೋಪಾಲ ಇಂಕ್ಲಿ ಬೇಲೆ ಬೋರ್ಡು ಬಂಡೇರು ಇವರು ಪೋದು ಪಾತಿರ್ವಲ್ಲ ಅಣ್ಣ అన్న యాని ఇరేకి పని ప్రాంతం మళ్ళా జనత్తన్న ఈ జుగారిని పండుది ఇరాన్లో ఎట్టే అత్తినకులు ఉండేరన్న బుక్ అవురు ఇరేకి పన్నాలు అత్తన్న ಅದು ಆ ವಿಷಯ ಬಿಡು ಈ ವಾರ ಪೋದು ಪಾತಿರ್ದವಲ್ಲ ಅಣ್ಣೆ ಐಶ್ವರ್ಯಾಗ ಮದಿಮೆ ತೆತ್ತೊಂದು ಉಳ್ಳಲ್ಲ ಅಂದತೆ ಅಂದ ಮದುವೆ ವಿಷಯ ಪಾತಿರ್ದಿಲ್ಲ ತೋಡು ಅವೇ ಮದಿಮೆ ತೆತ್ತೊಂದು ಅಂತ ಕಾಸು ಮಾತ ಬೋದಾಪುಂದು ಅಣ್ಣ ಅಂದು ಇಲ್ಲಿ ಯಾಣದಾದ ಮಲ್ಪೋದು ಓದೆ ಬೇಲೆಗೆ ಬೋದೊಂದು ಇಲ್ಲಿ ಎಂತ ದಾಲ ಪದ್ನಿನೇ ಇಜ್ಜಾಲಿ ಇಲ್ಲಿ ಪುರಂದ್ರಣ್ಣ ಈರು ಬೇತವಲ್ಲ ಬೇಲೆ ನಾಡುವರ ಅಣ್ಣೆ ಅಣ್ಣೇತು ಸುಲಭದು ಪಂದಲತೆ ಅಣ್ಣ ಒಲಾನ ಬೋದು ಬೇತೆ ಬೇಲೆ ನಾದಲಿಂದ ಅಣ್ಣ ಅಣ್ಣ ಇಲ್ಲಿ ತಪ್ಪು ತಿಳಿಯೋನೆಲ್ಲ ಬಲ್ಲಿ ಬೇಜಾರು ಮಗ್ತೋನೆಲ್ಲ ಬಲ್ಲಿ ಅಣ್ಣ ಯಾನ ತುಂಬೊಂಜಿ ಕದಿತ 15 ವರ್ಷ ಪ್ರಾಮಾಣಿಕವಾದ ಬೇಲೆ ಮಗ್ತೊಂದಿತ್ತನೆ ಅಣ್ಣ ಯಾನ ಅವಳು ಎಲ್ಲ ಒಲಿ ಮಲ್ತಿನ ತಪ್ಪುನು ಆ ಧನಿಕುಲು ಆಯನ ಪಾತೆಲಕ್ಕೇಂದು ಎನ್ನ ಮಿತ್ತ ಅಪವಾದ ಬಾಧಿಯಲ್ಲಿ ಬಂದು ಸ್ವಾಭಿಮಾನಗೂ ಬೋಧದ ಜೀವ ಬುದ್ಧಿಯ ತಯಾರಿತ್ತನೆ ಏನಾಗ್ತದೆ ಬೇಲೆ ಬಿಡ್ತು ಯಾರು ಬಿದಾಯಿ ಬೈದಿದೆ ಬಿದಾಯಿ ಬಣ್ಣಗೆನ್ನ ಧನಿಕುಲು ಒಂಜಿ ಪಾತೆಲ ಬಂಡುಗು ಬಿದಾಯಿ ಬೈದಿನನ್ನ ಇನಿ ಹತ್ತದ ಎಲ್ಲೆ ಇಲ್ಲ ಮಲ್ಯಾದಿ ಪೋಪಿನ ಕೊಲ್ತದು ಏಪ ಬಂದರ ಲೆಪ್ಪುಳಿ ಯಾನು ಬರ್ತದೆ ಇಲ್ಲ ಮಲ್ಯಾದಿ ಯಾನು ಒಲಿಪೆ ಬಂದು ಯಾನು ಆನಿ ಬಂದಿನೇ ಅಣ್ಣ ದಿನಿಕಲ ಯಾನು ಅಂಚನೆ ಪನ್ಪುಣಿ ಅಣ್ಣ ಇಲ್ಲ ಮಲ್ಯಾದಿ ಪೋಪಿನ ಪೊಲ್ತದು ವಾ ಬೇರೆ ಅವಣ್ಣ ಒಂದ ಅದಿಪ್ಪಿ ಎಲ್ಲ ಏನ ಲೆಪ್ಪುಲೆ ಯಾನು ಬರ್ತದೆ ಇಲ್ಲ ಮಲ್ಯಾದಿನಿ ಅನ್ನು ಏಪಲ ಒಲಿಪೇವೆ ಅಣ್ಣ ಯಾನಿತ್ತೆ ಪೋಪೆ ನಾವೇ ಕುಸ್ಮಕ್ಕ ಏರು ಯಾನು ಓ ನಿತ್ಯ ದಾದ ನಿತ್ಯ ದಾದಾಜಿ ಎಂಕಿನ ಚೂರು ಪಾತ್ರ ತುಲ ನಿತ್ಯ ನಿಕ್ಕಿ ಅನಿಯತ್ ಕಾಸು ಕೊಡಿತ್ತು ಅವು ಪುರ ಕೊಡ್ತಾತು ಕಾಸು ತೊಂಜಿ ವಿಷಯ ಬಿಡ್ತು ಬೇತೆ ದಾಲೆತ್ತಿನಲ್ಲ ಎನಡ ಪಾತ್ರಲಿ ಯಾನ್ ದಾಯ್ ಪಂಡಿ ಪಂಡ ನಿನ್ನ ಇತ್ತದ ಪರಿಸ್ಥಿತಿನ ತೋದು ಪಂಡಿನಿ ಅದೇ
ಕಾಲೊಂದು ಏನು ವಿಚಿತ್ರತೆ ಒಂಜಿ ಕಾಲಡು ಸಾಲ ಮಲ್ಪರೆ ಬೆಲ್ಲಿ ಬಂದು ಈ ಎಂಕು ಉಪದೇಶ ಕೊರೊಂದಿತ್ತ ಅಡ ಇತ್ತೆ ನಿಕ್ಕೆ ಉರಿಡಿಕೆ ಸಾಲ ಐಕ್ಯ ಪಂಪಿ ನಿತ್ಯ ಉಪದೇಶ ಕೊರ್ರೆ ಸುಲಭ ಉಪದೇಶ ಕೊರ್ಲಕ ಬದುಕಿರ ಕಷ್ಟ ಐಕ್ಯ ತುಂಬುದಗಳೊಂಜಿ ಪಾತ್ರೆ ಬಂತೇರ್ ನೆಂಪಿಜ್ಜ ತಾರಕ ಮೈತಿ ನೀರು ಕಾರಕ ಜಪ್ಪೊಡೆ ಕುಸ್ಮಕ ಬೇ ಎಂಗ ಚೇರ್ ಪಾಡ್ಲೆ ಅತಿ ನಿತ್ಯ ಎಂಗೊಂದೆ ಚೇರ್ ಕರಪನ ನಿತ್ಯ ಯಾನ ಚೇರ್ ಕನರ ದಾಯ ಪಣ್ಣಿ ಪಂಡ ಉಂತದ ಪಾತೆರ್ನ ಕಾರ್ ಬಚ್ಚುನತ ಅಂಚ ಕುಲ್ಲುದು ಪಾತಿರ್ಗ ದೇ ಕುಲ್ಲೆ ಒಂದು ಯಾನು ಆಯುಷ್ಯನ ಮದ್ವೆ ದಿವಸ ಮಾತ್ರ ಆಯುಷ್ಯನ ಮತ್ತೆ ಆನೆ ಬನದಿದ್ದಂತ ಆಯುಷ್ಯ ಕೊಂಚ ಪೊದು ತೂತೆ ಬಂದು ಅವು ಪೊದು ಆಂಡ ಅಂತಪ್ಪ ಈ ಪಾಪದೆಲ್ಲದ ಕೊಂಚೋಟಲ್ಲ ಮದ್ಮೆಗ್ ಈ ಕಾಸಿತ್ತಿನ ಕೊಂಚೂರು ಸಹಾಯ ಮಲ್ಕೊಡು ಏನ್ಕೊಲು ಸಹಾಯ ಮಲ್ತದಲ್ಲ ಅದೇ ಅವರನಿ ಏರ್ನ ಮಗಲ ಮದ್ಮೆಗೆ ನಮ್ಮೊಂದು 25,000 ಕೊರ್ನಿ ಅವು ವನಜನ ಮಗಲ ಮದ್ವೆಗೆ ಒಕ್ಕೊಂದೇರ ಪುಲ್ಟೇರ್ ಬಂದ ನಮ್ಮೊಂದು 10,000 ಕೊರಿ ಅವೇ ರೀತಿ ರಾಧಗು ಪೊಂಜೊಕಲ ಪುದರ ನೆಂಪು ಪುಂಡತೆ ಕುಲ್ಲೆ ಈ ಬಂದಿತ್ಯ ಕುಸ್ಮಕ ಯಾನು ಆಯುಷ್ಯನದ ರೀತಿನ ಮದ್ವೆ ವಿಷಯ ಮಾತ್ರ ಮಾಡ್ತೀನಿ ಆವ ಗೆದ್ದೋನಪ್ಪ ಈ ಕಾಲಡು ಏನೇ ಕಾಸಗಲ ಮಲ್ಲತ್ತು ಈ ಆಂಜೋಕಲಿತ್ತಿನ ಅಪ್ಪೆಮ್ಮೆ ಗೊಂಜಿ ಬಗ್ಗೆ ಕಾಸಾಯರ ಬಲ್ಲಿ ಕಾಸಾಯಿ ಬಂದಂಡ ಇಂಚನೆ ಏನ ಮಗಲನ್ ಕೊರ್ಪೆದೆ ತೊನ್ಲೆ ತಂಗಡಿನ ಕೊರ್ಪೆದೆ ತೊನ್ಲೆ ಎಂದು ಸಾಲಂತು ಏರು ಅತ್ತು ಅಕ್ಕಳು ಒರಿನೋರಿ ಮಸ್ತ್ ಮೋಕೆ ಮಲ್ತೊಂದಿಲ್ಲ ಇದು ನಿತ್ಯ ನಿತ್ಯ ರೀತು ಮೋಕೆ ಬಲ್ತದೆ ಬಂದ ಯಾನು ಮದ್ನ ಮಲ್ತು ಕೊಡ್ತುಂಡ ಈತ ಪೊರ್ತಗೆ ಎಂಕೊಂಜಿ 15 ಮರ್ಮಲ ಅಥವಾ ದಾಯ ಪಂಡ ಅವು ನೆತ್ತನೆ ಬಿತ್ತು ಮುಂದಲ ಒಂಜಿ ಕಾಲಡು ಭಯಂಕರ ನಾಪಡದ ಯಾನು ಕಟವಾಡ್ನಿ ಅತ್ತೆ ಈ ವಿಷಯ ಗೊತ್ತಿಲ್ಲ ರೀತು ಮಾತು ವಿಷಯ ಗೊತ್ತುಂಡು ಸರಿ ನಿತ್ಯ ಈ ಪಂಪಿ ಲೆಕ್ಕಡು ರೀತುಗೂ ಐಶ್ವರ್ಯ ಮದ್ನಾರೆ ಇಷ್ಟ ಬಂದಂಡ ಇಂಕುಲ್ಲದ ಅಲಹಡ್ಡಿಜ್ಜಿ ಅದೇ ಅವಂದು ಆಯ್ ಮೋಕೆ ಮಾಡ್ಕೊಂಡು ಬಂಡನೆ ತಾಯಿ ಭಕ್ತ ಅವಡೇನಿ ಜಗಣ್ಣ ಈ ಸರಿ ಬಂದಾರ ಜಗಣ್ಣ ಯಾನು ಅಣ್ಣ ನಿತ್ಯ ಮುರಣಿ ಅಂಕುಲು ರೀತು ಕೊಂಜಿ ಪೊದು ತೂತ ಏನ ಮಗಲಿ ರಾಜ್ ಬಿಲ್ಡರ್ ಸರ್ ಮಗಲು ಅಕ್ಕಲು ಬದಿ ಬಂದತ್ತು ದಾದನಪ್ಪ ನಿಂತು ಕೊರ್ಪೆ ಎಂದು ಬಂತೇನೆ ಐದು ₹1 ಜಾಸ್ತಿ ಈ ಕೊರಿ ಅನ್ನಂಡ ಎಲ್ಲೆ ನಿನ್ನ ತಂಗಡಿ ಎನ್ನ ಮರ್ಮ ಯಾನು ಹೆಚ್ಚಾಳು ಮತ್ತೆ ಯಾರು ಕಾಸು ಮಲ್ಪೆ ಜಗಣ್ಣ ಈತ ಬಿಟ್ಟು ಕೊಂಚ ಮಸ್ತ್ ಪೋಡಿಗಿತ್ತು ಜಗಣ್ಣ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಲೆ ಎಕಡೆ ಪಾತ್ರೆದಾಗ ಯಾನು ಹೆಚ್ಚಿನೋ ಎನ್ನಿರ್ತೇನೆ అంటే ఇస్తే కొంచెం సమాధానం అండి కుస్మక మస్తు ఉపకారం కుస్మక యాని విషయంలో ఆ పొప్పడ బంతి చేస్తున్నాడు అలా ఇంత పనున్నాను అప్పక ఆలోచన పోతుంది అలా యాపదున్న రీతు ఉంది అతను పెద్ద విషయాన్ని ఇచ్చారట యానికి పోతే ఆ బాధ్యత బ్యాండ్ ಕುಸ್ಮಕ ಒಂದು ಎಂಗೇಜ್ಮೆಂಟ್ ಹೆಚ್ಚು ಹೋಗ್ತದೆ ಮಸ್ತ್ ಜನ ಬರ್ತಿ ನಮ್ಮ ಒಂತ ಜನ ಇತ್ತಿಲ್ಲ ಯಾರು ಕಾಸು ಒಂಚೂರು ಯಾನು ಹೆಚ್ಚು ಮಲ್ಪೇನು ಒಲ್ತಾಂಡು ಮಲ್ಪೇನು ನಾಳೆ ನಿಂಗೆ 5 ಗಂಟೆಗೆ ಹೋಗ್ಬೋದು ಜನ ನಾನು ಪಪ್ಪಡ ಪಂಡದವ್ರು ವಿಷಯ ಪಂಡದವ್ರು ನಾಳೆ ನಿತ್ಯ ಅಕ್ಕಳು ಏತು ಕೊರ್ಪೇರ್ ಬಂದಿ ಕೇಳಿನ ಇಜ್ಜ ಅವೊಂದು ಏತು ಕೊರ್ಪೇರಿಗೆ ಅಕ್ಕಳು ಏತು ಕೊರ್ಪೇರ್ ಅಂತ ಬಂದಿನಿಯೇ 10 ಲಕ್ಷ ಬೊಕ್ಕ ದಾದನ ಒಂಜಿ ಗಿಫ್ಟ್ ಕೊರ್ಪೇರ್ ಅಂತ ಬಂಡೇರ ಹೌದಾದಿ ಇನೋವಾ ಕಾರ್ ನಿತ್ಯ ಕಾರ್ ಯಾನೆ ಪಡ್ಚಿನ್ ಪಣ್ಣಿ ದಾಯ ಪಂಡ ಆ ರೀತಿಯ ಕಾರ್ ಅಲ್ಲತ್ತ ಅಂಚ ಅದು ಕಾರ್ ದೊಂಜಿ ಖರ್ಚನಿ ಕೋರಿಂದು ಆ ಬೊಕ್ಕಲು ಓಲು ಜಾಗೆ ಕೊರ್ಪೇನ್ ಪಣ್ಣಿನಿಯೇ ನಂತೂರು ಜಂಕ್ಷನ್ ಏತ ಕಾಸು ಪದೆ ನಿತ್ಯ ಬೊಕ್ಕಲು ಕಂಡನಿ ಬಡಿದಿ ಮದ್ಮೈ ಬೊಕ್ಕ ಎಂಕಲ್ ಒಟ್ಟು ಕುಲ್ಲರ ಸರಿಯಾ ಪೂಜತ್ತ ಅಂಚಕಲು ಬೇತೆನೆ ಕುಲ್ಲರೆ ಬಂದು ದಾದ ಕೊರ್ಪೇನ್ ಪಣ್ಣಿನಿಯೇ ಫ್ಲಾಟ್ ಅವಲ ಕೊರ್ಪೇನ್ ಬಂತೀರಿ ಕುಸ್ಮಕ ಇದಕ್ಕೆ ಎನ್ನ ವಿಷಯ ಗೊತ್ತಿರತ್ತೆ ಯಾನು ಚೂರು ಸೋತುದಿಲ್ಲ ಬಕ ಒಂಚೂರು ಕಾಸು ಏನಂಚ ಮಲ್ಪೆ ನಿತ್ಯ ಇತ್ತನೆ ಕೊರ್ಬಂದು ಏರ್ ಬಂದಿರು ರಡ್ಡು ದಿನ ಟೈಮ್ ತೆತ್ತನು ಪಂಡ ಬರ್ಬಿ ಮರಡು ರೀತು ದುಬಾಡ್ದು ಬರಂದುಲ್ಲೆ ಬೊಕ್ಕ ಪೊದು ತಕ್ಲೆಗ್ಲ ಇಂಕೊಲ್ಪ ನೋಡತ್ತ ಈ ಮದಿಮೆ ಆ ಪುಂಡ ಕುಸ್ಮಕ ಇಲ್ಲಿ ಅಂಚ ಪಂಡ್ರ ಬಲ್ಲಿ ಕುಸ್ಮಕ ದಾಬಂಡ ಯಾನ ಪಂಡದತ್ತು ಮತ್ತೊಂದು ಕೊಟ್ಟು ಬಂತೆ
ಅದನ್ನ ಅಲ್ಲಿ ಆಕಳು ಒಲಿ ಮಸ್ತ್ ಮೋಕೆ ಮಾಡ್ತದಲ್ಲ ಕುಸ್ಮಾಕ ಪ್ಲೀಸ್ ಏನು ಅರ್ಥ ಉಂಟ್ಲೆ ಎರಡು ಕಾಸು ಇಚ್ಚಿ ಅಣ್ಣ ಏನು ಒಂಚೂರು ಕಾಸು ಹೆಚ್ಚು ಬರ್ಬೇಕು ನನ್ನ ತಾನೇ ಜಾಡ್ ಉಂಟದನಿ ನಡಪುಲೇವಲೈ ಕಾಸು ತಕಲ ಒಂಚೂರು ಪತ್ತು ಜಾಸ್ತಿ ಜಾಡ್ ಉಂಟಿರಂದಾಂಡ ನಟ್ಟು ನಕುಲ್ಲ ಜಾಸ್ತಿ ಆಂದೆ ಬೋಪೇರು ಈ ಪಂಡಾರ್ಕೇನು ಈ ಪಂಡಕೇನು ಎಲ್ಲ ವಿಷಯ ಗೊತ್ತಿಲ್ಲ ಒಂಚೂರು ಸೋತದಿಲ್ಲ ಎಬಿ ಪುಡದನೆ ಬಾಲೇವಲೈ ಜಗಣ್ಣ ಯಾನ ಪಂಡದಾಗ್ತದೆ ಮತ್ತೊಂದು ಗೊತ್ತ ಬಂತ ಜಗಣ್ಣ ಆನು ಆಲ್ ಬಾಬಾ ಕಾತುದಿಲ್ಲ ಇದು ಒಂಚೂರು ಕಾಸು ಯಾನು ಒಂಚೂರು ಕಾಸು ಬಂದ್ಬೇಕು ಜಗಣ್ಣ ಪ್ಲೀಸ್ ಜಗಣ್ಣ उत्तरीची अल्पाची आज पाप कासु उज्जूर 10 ಲಕ್ಷ ಅಂತ ಜಗಡೆ ಒಂಚೂರು ಕಾಸು